ಹರೇ ಕೃಷ್ಣ. ಯಾನು ಜ್ಯೋತಿ ಪೂಜಾರಿ ಪತ್ತೇರ್ನು ಉಡುಪಿಡ್ದು. ಯಾನು ಭಗವದ್ಗೀತೆಗೂ ಸೇರ್ದು ಕಮ್ಮಿ ಪನ್ನೆಂಡಲ ಒಂಜಿ ಮೂಜರೆ ವರ್ಷ ಆಂಡು. ಯಾನು ಮೂಜರೆ ವರ್ಷ ಹಿಡ್ದಿಂಚಿಲ್ಲ ಏನು ಭಗವದ್ಗೀತೆ ಕೇಳೊಂದುಲ್ಲೆ. ಎನ್ನ ಮಂಡ್ಯದ ಉಲಾಯಿಡುತ್ತಿನ ಕಜ್ಜಾವುಲ್ ಪೂರ ಇತ್ತೆ ಪಿದಾಯಿ ಪೋಂಡೆನ್ ನಾವು. ಯಾನು ಮಸ್ತ್ ಎಡ್ಡಾಯ ಆ ಭಗವದ್ಗೀತೆ ಕೇಂದ್ರೆ ಪಸಿಬಕ್ಕ ಮಸ್ತ್ ಬನ್ನ ಮಸ್ತ್ ಎಡ್ಡಾಯ. ಎನ್ನ ಕಾಯಿಲೆಲ್ ಪೂರ ಗುಣ ಅಂಡು. ಇಂಕೊಂಜಿ ಕ್ಯಾನ್ಸರ್ಲ ಕಾಯಿಲೆ ಎತ್ತುಂಡು ಅವ್ಲು ಹಿಂಗೆ ಕಂಪ್ಲೀಟ್ ಗುಣ ಅಂಡೆನ್ನ ನಾಲ ಇಜ್ಜಿದ್ದೆ ಅವು ಅತ್ತಂದೆ. ಯಾನಿತ್ತು 4 ಗಂಟೆಗೆ ಲಕ್ಕುವೆ. 4 ಗಂಟೆಗೆ ಲಕ್ಕದು ನಮ್ಮ ಆರ್ತಿಯಂತೂ ಈತು ಖುಷಿ ಆಪುಂಡು, ಈತು ಎಡ್ಡೆ ಆಪುಂಡು ಒಂಜಿ ಮನಸ್ಸುಗು. ಆನಿದ ದಿನ ಭಾರೀ ಒಂಜಿ ಎಡ್ಡೆ ಪೋಪುಂಡು. ಒಂಜಿ ದಿನ ಆರ್ತಿ ತೂಜಿಡ ಎಂಕ್ ಮರ್ದಿನ ಆನಿದ ದಿನ ಎಂಕ್ ಮಸ್ತ್ ಹಾಳು ದಿನ ಪೋಪುಂಡು ಎಂಕ್ ಅವು ಅತ್ತಂದೆ. ಆರು ಒಂಜಿ ಪ್ರಭುಜಿ ಒಂಜಿ ನಂಗೋಸ್ಕರ ಆ ಮಾಯಾಪುರಡು ಕುಲ್ಲುದು ನಂಗೋಸ್ಕರ ಆ ಲಿಂಕ್ನು ಕಡಪುಡ್ದು ನಮಗೊಂಜಿ ಆರ್ತಿ ತೂಲೇ ಪಂಡದು ಈತೊಂಜಿ ಹೆಲ್ಪ್ ಮಲ್ಪೇರು ಮಸ್ತ್ ನಂಗೋಸ್ಕರ. ಅವು ಮಾಯಾಪುರ ಅತ್ತವು ಅವು ಒಂಜಿ ನಮ್ಮ ವೈಕುಂಠ ಪಂಡದು ನಿಂಕು ತೋಜೊಂದುಂಡು. ಐಕ್ ಯಾನು ಮಾತೆರೆಗ್ಲ ಪಂಪಿನಿ ನಿಗಿಲ್ಲ ಲಕ್ಕಲೆ ಕಾಂಡೆ ಲಕ್ಕದು ಕಾಂಡೆ ನಿಗಿಲು ಆರ್ತಿನ ತೂಲೆ ಮಸ್ತ್ ಎಡ್ಡೆ ಆಪುಂಡು ಅವು ಅತ್ತಂದೆ. ಬೊಕ ಒಂಜಿ ಯಾನು ಏನ ಪಂಪಿನ ಪನ್ನಗ ನಿಗರೇಗ ಮಾತೆರೆಗ್ಲ ನಮ್ಮ ದಿನಾ ಭಗವದ್ಗೀತೆ ಎಂಚ ಕೇಳೊಂದುಲ್ಲ ಅಂಚೆನೆ ನಮ್ಮ ಬೊಕ್ಕೊರಿಯಾಗಲ ನಮ್ಮ ಅವೇನು ತೆರಿಪೋಡು ನಮ್ಮ ಎಂಚ ಎಡ್ಡೆಯ ಅಗಲ್ಲೊಂಜಿ ಎಡ್ಡ್ಯಾಪಿನ ನಮ್ಮ ಪ್ರಯತ್ನ ಉಂಡು ಬರೋಡು ನಮ್ಮ ಸನಾತನ ಧರ್ಮದಗಲು ನಮ್ಮ ಒಲ್ಲವಿನಿ ಒಂಜಿ ಮದುಮೆಗು ಅಥವಾ ಒಂಜಿ ಪ್ರೋಗ್ರಾಮ್ಗು ಅಡೆ ಮಾತ ಪೋಯಿನಗಲು ಒಂಜಿ ಕೃಷ್ಣನ ವಿಷಯನು ಮತ್ತ ಪನೋಡು ನಮ್ಮ ಭಗವದ್ಗೀತೆದ ವಿಷಯನು ಪನೋಡು ಅದಾಗ ಅಗಲು ಕೇನುವೆರು ಕೃಷ್ಣ ಎಂಚಾಡಲ್ ಅಗಲ ಒಂಜಿ ಮಂಡೆನಗಲಿನ ಸರಿ ಮಲ್ತದ್ದು ಕೊರ್ಪೇರಿ ಎಂಕಲ್ಲ ಕೇನುಡು ಪಂಡದು ಎಂಕ್ ಕೃಷ್ಣ ಯಾಪಲ ಬುಡ್ಪುಜೇರು ನಮ್ಮನು ನಮ್ಮದಲ್ಲಿ ಕಷ್ಟೊಂದು ಎಂಚ ಕೃಷ್ಣೆ ನಮ್ಮ ದೆರ್ತು ಪತ್ತುವೀರು ನಮ್ಮ ಎಣ್ಣಿನವಳು ಕೃಷ್ಣೆ ಉಳ್ಳೇರು ಪಾರ್ದು ಬರ್ಪೇರಾರು ಅಂಚೆನೆ ಅಗಲೆಗ್ಲ ಅಗಲು ಎಡ್ಡೆ ಮಲ್ಪೇರು ನಮ್ಮ ಅಗಲೆ ಸಂಜದು ಪನ್ನಂಡ ಕೃಷ್ಣ ಎರೆನಾಂಡ ಉರಿಯನ್ನು ನಂಗೆ ತೋಜದು ಕೊರ್ಪೇರು ನಮ್ಮ ಅಗಲೆ ಸಂಜ ಒಂದು ಪೋಡು ಎನ್ನ ಒಂಜಿ ಆಸೆ ಉಂಡು. ಈ ಸರ್ತಿ ಜನವರಿ ತಿಂಗಳುಡು ಕಮ್ಮಿ ಪನ್ನಂಡ ನಮ್ಮ 1,000 ಜನಕುಲು ಆ ಉಡು ಪಂಡದು ಒಂಜಿ ಆಸೆ ಉಂಡು. ಅವೇನೆಂಜಿ ಎಂಕೊಂಜಿ ಭರವಸೆ ಉಂಡು ಮಲ್ಪೇರು ಕೃಷ್ಣ ಬುಡಯೇರು ಪಂಡದು ನಂಗೋಸ್ಕರ ಪ್ರಭುಜಿ ತುಲೆ ನಂಗೆ ಇದು ಕಷ್ಟ ಬುಡ್ಪೇರು ನಮ್ಮಲ್ಲ ಅರೆಗೆ ಮಸ್ತ್ ಪ್ರಯತ್ನ ಬರುಡಲ್ಲ ಅರ್ನ ಬೆರಿ ಸಾಯದು ಉಂತೆರೆಗು ತುಳು ಚಾವಡಿನ ಮಿತ್ತುಕೊಣೆರೆಗು ನಮ್ಮ ಒಂಜಿ ಕೈಟ್ ನಮ್ಮ ತಾಳಿ ಬೊಟ್ಟೇರು ಸಾಧ್ಯಜಿ ನಮ್ಮ 2 ಕೈಟ್ಲ ತಾಳಿನ ಬೊಟ್ಟುದು ಬೊಟ್ಟುಂಡನೆ ಆಪಿನ ಅಂಚಿನ ಅರಡ ಉರಿಯಡದಲ್ಲ ಅವೇನು ಸರಿ ಮಲ್ಪಂಪೂರಿ ಸಾಧ್ಯ ಅಂಡ ತುಳು ಚಾವಡಿ ಮಿತ್ತುಕೊಣೇರಿ ನಮ್ಮ ಮಾತ ಪ್ರಯತ್ನ ಬತ್ತಡ ಮಾತ್ರ ಅರೆಗು ತುಳು ಚಾವಡಿನ ಮಿತ್ತುಕೊಣ ಒಲಿ ಅದೇ ಅಂಚನೆ ನಮ್ಮ ಅರೆಗೆ ಮಸ್ತ್ ಒಂದು ಮಲ್ಪು 6 ತುಲೆ ಹೊರತುಲೆ ಪ್ರಯತ್ನ ಬರ್ಪೇರು ನಂಗೋಸ್ಕರ ಪ್ರಾರ್ಥನೆ ಮಲ್ಪೇರು. ನಮಗೂ ಎರೆಗೆ ಮದುಮೆದ ವರ್ಷ ದಿನ ಉಂಡು ಜೋಕುಲ್ನ ಶಾಲೆದ ಪರೀಕ್ಷೆದ ಟೈಮ್ ಬತ್ತುಂಡ ಅಗಲ್ ಮಾತ ಪಣ್ಪೀರು ಎಂಕಲ್ನ ಜೋಕುಲಿ ಶಾಯಿನಿ ಪರೀಕ್ಷೆ ಉಂಡು ಪ್ರಾರ್ಥನೆ ಮಲ್ಪೀರು. ಕೆಲವರಿನ ಬಡ್ಡೆದ ದಿನ ಪ್ರಯತ್ನ ಬರ್ಪೀರು, ಕೆಲವರು ಹುಷಾರಿಜ್ಜಿಡಾರು ಪ್ರಾರ್ಥನೆ ಮಲ್ಪೀರು. ಅವು ಪೂರ ಸರಿ ಹಾಪುಂಡು. ಕೆಲವರಿನ ಅನುಭವನ ಮಾತ್ರ ನಾವು ಕೇಳೊಂದುಲ್ಲತೆ ಏತಿ ಎಡ್ಡೆ ಹಾಪುಂಡತೆ ಆಗ ಅನುಭವನ ಕೇನ್ನಾಗ ಏತು ಖುಷಿ ಹಾಪುಂಡತಿ ಆ ಜಾಗೋಡು ಯಾನ್ಲ ಬೋದೆ ಒಂಜಿ ಟೈಮ್ ಉಡಿ ಎಂಕಲ ಹುಷಾರ್ತಜಿ ಯಾನ್ನ ಅದೇ ಪ್ರಭುಜಿಗೆ ಪಂಡೆ ಪ್ರಭುಜಿ ಪ್ರಾರ್ಥನೆ ಮಲ್ತೀರು ಎಂಕಲ ಸರಿ ಆತನು ಅಣ್ಣೆ ನಮ್ಮ ತೊಲೆ ಉನೇನ್ ಮಾತು ನಮ್ಮ ಆ ರೀತಿ ನಂಗೋಸ್ಕರ ನಂಗೆ ಪ್ರಯತ್ನ ಬರ್ಪೀರು. ನಮ್ಮಲ್ಲ ಅರೆಗೋಸ್ಕರ ನಮ್ಮ ತುಳು ಚಾವಡಿಗೋಸ್ಕರ ನಮ್ಮ ಪ್ರಯತ್ನ ಬರೋಡು ನಮ್ಮ ಮಾತೆರಡಲು ಸನಾತ ಧರ್ಮವನ್ನು ಮಿತ್ತುಕೊಣಪಿನ ಪ್ರಯತ್ನ ಬರೋಡು ನಮ್ಮ ತುಳು ಚಾವಡಿ ಮಿತ್ತುಕೊನೋಡು. ಕೆಲವಿರ್ತುಲೆ ಬ್ಯಾರ್ಲು ತುಲೆ ಅಗಲ್ನ ಕುರಾನನ್ನು ಬುಡ್ಪೇರಾಗಲಿ ಇಜ್ಜತೆ ಇಟ್ಗಿಂಜ ಜೋಕುಲ್ಲ ಕುರಾಣ ಓದುವೀರು. ಕ್ರಿಶ್ಚನ್ದಗಲು ತುಲೆ ಅಗಲ್ನ ಬೈಬಲ್ನ ಬುಡ್ಪೇರಾಗಲು ಅಗಲ್ ಎಂಚ ಅಗಲೊಂದು ಮಲ್ತೊಂದು ಪೋಪೇರು ಅಂಚೆನೆ ನಮ್ಮಲ್ಲಂಚೆ ನಮ್ಮ ಭಗವದ್ಗೀತೆಯನ್ನು ಪಿರಬುಡ್ರೇವಲ್ಲಿ ನಮ್ಮ ದುಂಬು ಕೊನೋಡು ನಮ್ಮ ಭಗವದ್ಗೀತೆಯನ್ನು ನಮ್ಮ ತುಳಿಚಾವಡಿ ಮಿತ್ತು ಕೊನೋಡು ಪ್ರಭುಜಿಡ ಒರಿಯಡಾಪಿನ ಕೆಲಸತ್ತು ನಮ್ಮ ಮಾತೆರ್ಲ ಒರಿಯರಿ ಒಂಜಿ ಓಲ್ಪೋಯನ ಅವಳು ಒಂಜಿ ರಡಡ ಮುಜ್ಜನಕ್ಕೂ 12,000 ಜನ ಗ್ಯಾರಂಟಿ ಆಪಿಯರು ನನ್ನ ಪಂಡಿಗೆ ಕೊಂಚ ಭರವಸೆ ನಮ್ಮ ಕೃಷ್ಣ ದೇವೇರಿ ಯಾಪರ ನಮ್ಮನ್ನು ಬುಡ್ಪುಜೀರು ನಮ್ಮನ್ನು ದೆರ್ತು ಬಸಂದಿರು ಅರ್ನ ಬಾಲೆ ನಮ್ಮನ್ನು ಬುಡುವೇರ ಅಂಚೆನ ಅಗಲೆಗಿಲ್ಲ ಬುದ್ಧಿ ಕೊರ್ಪೇರು ನಮ್ಮ ಪ್ರಯತ್ನ ಬತ್ತಡ ಯಾನ್ ಪಣ್ಪಿನಿ ಇತೆ ಪಣ್ಪಿನಿ ನಾನು. ಹರೇ ಕೃಷ್ಣ ಹರೀ ಬುಲ್. ಹರೇ ಕೃಷ್ಣ. ನಾನು ಅವಿನಾಶ್ ಆರ್ ಕರ್ಕೇರ ಮೂಲತಃ ಪಡುಬಿದ್ರಿದೆ ಉಪ್ಪುನು ಗಲ್ಫ್ ಕಂಟ್ರಿಡ್ ಬಹ್ರೈನ್ ಅಂಚನೆ ನಾನು 2000 ಫೆಬ್ರವರಿ 2022 ದಿಂಚಿ ಕಂಟಿನ್ಯೂಸ್ ಕಾಂಡೆಲ್ಲಕೇನು ಬೈಯರ್ಲಕೇನು ಒಂದೇನು ಕ್ಲಾಸ್ ಡೊಲ್ಲೆ ಸೇರ್ವೆ ಅಂಚನೆ ಇಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತನು ದಟ್ ಎಡ್ಡೆ ಕೇನ್ಗೆ ಬಂದು ಕೂಡಲ್ಲ ದಿನದ ಕೆಲವೊಂದು ಹರೇ ಕೃಷ್ಣ.